ತುಳು ವ್ಲಾಗ್ ಎಂಚೊಲ್ಲರು ಮಾತೆರ್ಲ ನಿಕ್ಲು ಪೂರ ಹುಷಾರುಲ್ಲಾರು ಪಂಡೆನ್ನುವೆ ಯಾನ್ ಈತ ದಿನ ವ್ಲಾಗ್ ಮನ್ಪೆರೆ ಆಯ್ಜಿ ವ್ಲಾಗ್ ಮನ್ಪೆರೆ ಪಂಡೆ ನಮ್ಮ ಮಗಕ್ಕೆ ಎಕ್ಸಾಮ್ ಮಾತ ಇತ್ತಡು ಅಂಚ ಓದ್ಪೆರೆ ಬರೆಪವೆರೆ ಐಟ್ ಆ್ಯಂಡ್ ಅಂಚ ಎಕ್ಸಾಮ್ ಒಂದು ಮಲ್ಪೆರೆ ಆಯ್ಜಿ ವ್ಲಾಗ್ ಬೊಕ್ಕ ಜೋಕ್ಲೆ ಮತ್ತು ಆಯ್ಕೆ ಹುಷಾರ್ಲೆ ಇಚ್ಚಂಡ್ರು ಅಡ್ ಜನಕ್ಲ ಶೀತ ಮತ್ತು ಆದಿತ್ತಡು ಅಂಚ ಡಾಕ್ಟರ್ ನಡೆ ಬೋಪಿನ ಅಂಚ ಇಲ್ಲದ ಬೇಲೆ ಪೂರ ಆನಾಗ ವ್ಲಾಗ್ ಮನ್ಪೆರೆ ಆಯ್ಜಿ ಮಸ್ತ್ ದಿನ ಬೊಕ್ಕ ಇನಿ ವ್ಲಾಗ್ ಮನ್ಪುಗ ಬಂದು ಇನಿ ನಿಕ್ಲೊಟ್ಟಿಗೆ ಗೋಳಿ ಪೆಚ್ಚೆತ್ತ ರೆಸಿಪಿನ ಶೇರ್ ಮಲ್ತೊಂದುಲ್ಲೆ ಸಿಂಪಲ್ ಆದ ಎಂಚ ಮಲ್ಪುನ್ ಪಂದು ತೂಕ ಎಂಚ ಮಲ್ಪುನ್ ಪಂದು ಏರ್ ಪೂರ ಎನ್ನ ಚಾನೆಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂಚರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ನಿಕ್ಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮನ್ಪ್ಲೆ ನಿಕ್ಲ ಸಪೋರ್ಟ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್ ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಲೆ ಐತೆ ಬಲೆ ಗೋಳಿ ಬಜೆ ಎಂಚ ಮಲ್ಪುನ್ ಪಂದು ತೂಕ ಇತ್ತೆ ಗೋಳಿ ಬಜೆ ಮನ್ಪರ ದಾದ ಪೂರ ಐಟಮ್ ಬೋರ್ಡ್ ಪಂತೂಕ ಒಂಜಿ ಕಪ್ಪುದಾತು ಮೈದಾ ತೆತ್ತೊಂದೆ ಬೊಕೊಂಜಿ ಅರ್ಧ ಕಪ್ಪುದಾತು ಮೊಸರು ಬೊಕೊಂಜಿ ಸ್ಪೂನ್ ದಾತು ಸಕ್ಕರೆ ಬೊಕೊಂಜಿ ರುಚಿಗೆ ಬೋಡಾಯಿನಾತು ಉಪ್ಪು ಪಾಡೋಡು ನೆಟ ಯಾನ್ ದೀತುಜಿ ರುಚಿಗೆ ಬೋಡಾಯಿನಾತು ಉಪ್ಪು ಬೊಕೊಂಜಿ ಚೂರು ಒಂಜಿ ಚಿಟಿಕೆ ಸೋಡದ ಪೊಡಿ ಬೇಕಿಂಗ್ ಸೋಡಾ ಬೊಕ್ಕ ಒಂಚೂರು ಬೇವು ಸೊಪ್ಪು ಕಟ್ ಮಂತದಿ ಒಂದಿನ ಬೊಕ್ಕ ಶುಂಠಿ ಬೊಕ್ಕ ಕಾಯಿ ಮುಚ್ಚಿ ಒಂದಿತ್ತೆ ನಮ್ಮ ಮಿಕ್ಸ್ ಮಲ್ಪುಗ ಫ್ರೆಂಡ್ಸ್ ಇತ್ತೆ ಒಂದು ಮಿಕ್ಸ್ ಆಂಡ್ ಸಲ ಇಂಚೆಲ್ಲ ಆಯ್ಕೆ ಮಿಕ್ಸ್ ಮಂತದಿ ಓಡು ಪೂರ ಒಟ್ಟಿಗೆ ನಾನು ಕಟ್ ಮಾಡ್ತಿತ್ತಿನ ಕಾಯಿ ಮುಂಚಿ ಶುಂಠಿ ಬೊಕ್ಕ ಬೇವು ಸೊಪ್ಪು ಮಾತ ನೆಕ್ಕೆ ಪಾರ್ದು ಮಿಕ್ಸ್ ಮಾಡ್ತೆ ಪೂರ ಪಾರ್ದು ಈ ಕನ್ಸಿಸ್ಟೆನ್ಸಿಗೆ ಬರೋಡು ಇದೇನೊಂಜಿ ನಾನು 2 hours ತೀವೋಡು ಹಾಫ್ ಆ್ಯನ್ ಅವರ್ ಅಟ್ಲ ಮನ್ಪೊಲಿ ಎಟ್ಟಾಪುಂಡು ಕೂಡಲ ಒಂಜಿ 2 hours ಮಾತ ದೀಂಡ ಬೊಕ್ಕಲ್ಲ ಮಸ್ತ್ ಎಟ್ಟಾಪುಂಡು ದೇರಿತ್ತೆ ದೀಕ 2 hours ಇತ್ತೆ ಒಂದು ಗೋಳಿ ಬಜೆ ಮನ್ಪರ ರೆಡಿ ಆತಲಿ 2 hours ಆತಡು ರೆಡಿ ಆತಲಿ ಇತ್ತೆ ನಮ್ಮ ಫ್ರೈ ಮನ್ಪಕ ಈ ವಿಡಿಯೋ ತೊಟ್ಟಿಗೆ ವ್ಲಾಗ್ನ ಎಂಡ್ ಮಂತೊಂದುಲ್ಲೆ ಏರ್ಪುರ ಎನ್ನ ಚಾನೆಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂಚರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ನಿಕಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮನ್ಪ್ಲೆ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್.